ಇಕ್ಲೇನಾರು ದಾನ ಮೂಡು ಬೇಲೆ ಬಿಡುದು ಕೇಟ್ರಿಂಗ್ ಪೋಪುನ್ ಪಂದೆ ಇತ್ತೆ ನಾನು ವಿಟ್ಲಡುಲ್ಲ ವಿಟ್ಲ ರಾಮ ಮಂದಿರ ಕೇಟ್ರಿಂಗ್ ఇక్కడ ಹಾತಿತ್ತು ಅದು ಇತ್ತೆ ತೊಲಿಗೆ ಸೀಟ್ ಸೆಟ್ ಆಂಡ್ ಇರತ್ತ ಕ್ಯಾಟ್ರಿಂಗ್ ಆನ ಮಾತ್ರ ಇಂಚಿಪ್ಪು ಬಲ ಸರಿ ಎತ್ತಂಡ ನಮ್ಮ ಬಫೆ ಮಾತಾಡಿ ಇದು ಬಂಗೆ ಪೂಜಿ ಅದಂಡಿ ಸೊ ಗೈಸ್ ಇದೇ ಮಾತಾಡಿ ಇದಾಂಡು ಮಾತನೆಟ್ಲು ಇರೋದಿತ್ತು ಎಂಕಲು ಅನ್ಸ ಬೊಕ್ಕದಾಲ ಎಜುಕೇಷನ್ ಇಜ್ಜಂಡ ಪತ್ತಿನ ಬರ್ಪುನತ್ತೆ ಇಪ್ಪುನಕಲು ಮಾತ್ರ ಎಜುಕೇಷನ್ ಇಪ್ಪುನಕಿದೆ ಸೊ ಗೈಸ್ ಕೋಡದ ವ್ಲಾಗ್ ಅರ್ಧಡು ಬಾಕಿ ಅಣ್ಣ ಅಂಚೆ ಇತ್ತ ಕಂಟಿನ್ಯೂ ಮಂತೊಂದುಲ್ಲ ಇತ್ತೆ ನಾನು ವಿಟ್ಲಡುಲ್ಲ ವಿಟ್ಲ ರಾಮ ಮಂದಿರ ಕೇಟ್ರಿಂಗ್ ಇತ್ತ ಮಿತ್ತು ಪೋಂದುಲ್ಲ ಅದೇ ಆಂಟಿ ಮಿತ್ತು ಕಾತೊಂದುಲ್ಲೇರು ಫುಲ್ ಲೇಟ್ ಆಂಡ್ ಕನ್ಫ್ಯೂಸ್ ಆದ ರಾಮ ಬಚ್ಚಿದು ಪೋಂಡು ನಾನು ಒಕ್ಕ ವ್ಲಾಗ್ ಅನ್ಪ ಎತ್ತಿನಾತ್ರೆ ತುಲೆ ಗೈಸ್ ಕೇಟ್ರಿಂಗ್ ಇದ್ದಾಂಡು ಸೊ ಇಟ್ಲ ಯೂನಿಫಾರ್ಮ್ ಪಾಡ್ದ್ರಾಂಡು ಇತ್ತ ಫುಲ್ ರೆಡಿ ಮಾಡ್ಕೊಂಡು ತೋರಿಸ್ಕೊಳ್ಳಿ ಸೈಕಲ್ ಮಾಡ್ಕೊಂಡು ತೋರಿಸ್ಕೊಳ್ಳಿ ತಿಂಗಿ ಅರ್ಧ ಬ್ಲಾಗ್ ಬರ್ಬೋದು ಪಾರ್ಟ್ 1 ಲಕ್ಕ ಪಾರ್ಟ್ ಯಾಕಂದ್ರೆ ಕೋಡದ ಡ್ರಾಮಾ ಪ್ರಾಕ್ಟೀಸ್ ಅರ್ಧ ಬ್ಲಾಗ್ಲ ಇತ್ತಂಡು ಮೇ ಬಿ ಎಕಡೆ ಎಂಡ್ ಆದ್ರೆ ನಮಗೆ ನೆನಪಿಜಿ ಸೊ ಇತ್ತೆ ಮಿನಿ ಸ್ಟಾರ್ಟ್ ಆದ್ರೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಇತ್ತೆ ಇಂಥ ರಾಮ ಮಂದಿರ ಬಿಟ್ಟು ಕೇಟ್ರಿಂಗ್ ಆಗ್ಬೋಲ್ಲ ಸೊ ನಿಮಗೆ ಇಟ್ಟು ತೋರಿಸ್ಕೊಳ್ಳಿ ಇಂಚ ರೆಡಿ ಮಾಡೋದು ಮುಲಿನ ಇರಟ್ಟು ಬಲ ಸರಿಗೆ ಸೊ ಫುಲ್ ಸೆಟ್ ಮಾಡ್ಕೊಂಡು ತೋರಿಸ್ಕೊಳ್ಳಿ ತುಲೆಗೆಸ್ ಬನ್ನಿ ಅವು ಪಿಜಿನಿ ममता गाइस मेरे ना फ्रेंड ला यूट्यूबर आदल पुदर अश्विनी निकल तोंदिप्पर करावली किचन बंदंद अन्न फ्रेंड गे मेरे मुल्पे मुकुल राजन इत्तंड ಅವಳು ತೆಲೆ ಎಷ್ಟು ನಿಲುಪ್ಲೆಗೆ ಓಯ್ ಸುದಕ್ಕ ಸುದಾ ಹಾಯ್ ಮಮ್ಮಿ ಹಾಯ್ ಸೊ ಫುಲ್ ಸೆಟ್ ಮೇರೆ ತಾಂಟಿರ್ ಮಾರೆ ಫುಲ್ ಸೆಟ್ ಆಂದು ಸೊ ತುಲೆ ಎಕಡೆ ಚೂರಿತ್ತನ ಇತ್ತು ಈತ ಸೆಟ್ ಆಂಡ್ ಈತ ಟೇಬಲ್ ಇದು ಈತ ಕುರ್ಸಿದೆ ತುಲೆ ಕೇಟ್ರಿಂಗ್ ಬತ್ತಂಡ ಇರಟ್ ಮಾತ್ರ ಬಲಸರಿತ್ತು ಈತ ಮಾತ್ರ ಖಾಲಿ ಪ್ಲೇಟ್ ಆಂಡ ಪ್ಲೇಟ್ ಸರಿ ಮಾತ್ರ ಇರಟ್ ಆಂಡ ಮಸ್ತ್ ಗಂಗಿತ್ತು ಡಿಶ್ ಮಾಡಿ 4 ಇದಾಗಿತ್ತು ಟೇಬಲ್ ಇಡೀ ಒಂದು ಲೇರು ನನಗೆ ಅಲ್ಪ ಆತ ಟೇಬಲ್ ಬಾಕಿ ಉಂಡು ಇದು ಕುರ್ಸುಂಡು ಇನ್ನು ಸಾವುದ ಮೇ ಬಿ ಇಕ್ಕಡೆ ಹಾತಿತ್ತು ಅದು ಇತ್ತೆ ತುಲಿಗೆ ಸೀಟ್ ಸೆಟ್ ಆಂಡ್ ಏತಂತೀನಿ ಈತ ಸೊ ಗೈಸ್ ಬೋರ್ ಆവുന്നു ഞാൻ ഒടുത്തിയ പോയതിന് എനിക്ക് ഞാൻ ഒടുത്തിനെ പാടി ഏർലിജർ ഫ്രണ്ട്സ് ಅದು ಮೆಗ್ದಿ ಜೀವಿತത്തിನಡ್ಡದು ಅದು ಮರಪಿದೆ ಎಲ್ಲೇರು ನಿಕ್ಲೆ ಒಂದು ಪಸೀನ್ ತೋರಿಸ್ಪವ ನೆಪಿದ ಗಾರ್ಡನ್ ಉಂಡದೆ ಮಸ್ತ್ ಶೋಕ್ ಉಂಡು ಬೊಕ್ಕ ಮುರನ್ನೊಂದು ಪ್ರ್ಯಾಂಕ್ ವೀಡಿಯೋ ಆನಮ್ನ ರಿಯಾಕ್ಷನ್ ಬೋರ್ಡ್ ಇತ್ತಂಡ ಎಂಕ್ಲ ಪೊಕ್ಕಡೆ ಕೋಪ ಬರ್ಬೇಕು ಫನ್ನಿ ಅದಕ್ಕೂ ಸ್ವಲ್ಪ ಮಂತೀನಿ ಪಟ್ ಸೈಯಡು ನಾನು ಲಾಸ್ಟ್ ಕಮೆಂಟ್ ಆಫ್ ಮಂತ್ ಬಿಡಿಯೋ ಕೂಡ ಪೊಕ್ಕಡೆ ಯಾಕೆ ಬಂದಂದು ಅಂಚೈತೆ ಚಾರ್ ಶೋಕ್ ಉಂಡದೆ ಅದು ಬೇರೆ ಒಳ್ಳೆಷ್ಟು ಬರ್ತೇನೆ ಆ ಟೆಲಿಫೋನ್ ತುಲೆ ಕಳ್ಳು ಜುಪ್ಪು ಕಾಳ್ಯ ಆಂಟಿ ಅಜಪ್ಪ आज अपने डोसा तीर वीडियो सो पालिमार विठ्ठल पै समाज भवन ಇದು ಮುಲ್ಪ ರಾಮ ಮಂದಿರ ಅದಕ್ಕೆ ಗೊತ್ತಿಪ್ಪು ವಿಟ್ಲದಕ್ಲೆ ಗೊತ್ತಿಪ್ಪು
ನಾನು ಬಿಟ್ಲಾಗೋದು ಕೇಟ್ರಿಂಗ್ ಮೇ ಬಿ ಸೆಕೆಂಡ್ ಟೈಮ್ ನಾನು ಬರ್ತೀನಿ ಅದು ಸ್ವಲ್ಪ ತುಂಬ ಗೊತ್ತಿಲ್ಲ ನಾನು ತುಂಬ ಇಡೇ ಬೈಚೆ ಬೇಡ ಕೊಡಿಗೆ ಬರ್ತಿದ್ದೆ ಸೆಕೆಂಡ್ ಟೈಮ್ ನಾನು ಅಂತ ಬೆಕ್ಕೊಂದಲ್ಲಿ ಕ್ಯಾಟ್ರಿಂಗ್ పోతుంది ఎలా అంటున్నామా ಇರತ್ತೆ ಕ್ಯಾಟ್ರಿಂಗ್ ಅಣ್ಣ ಮಾತ್ರ ಇಂಚೆಪ್ಪು ಬಲ ಸರಿ ಎತ್ತಂಡ ನಮ್ಮ ಬಫೆ ಮಾತಾಡಿ ಇದು ಬಂಗೆ ಪೂಜಿ ಅದೇಂಡಿ ಬಫೆ ಮಾತಾಡ ಬಂಗೆ ಪೂಜಿ ಇರತ್ತೆ ಅಣ್ಣ ಮಾತ್ರ ಬಂಗ ಇಮ್ಮಟ್ ಕೂಡ ಬರ್ತನು ಐಟಮ್ಸ್ ಮಾತ್ರ ರೆಡಿ ಆಂಡು ಎಂತ ಒಂಜಿ ಮೂಲೆ ಉಂಡು ಆಲ್ರೆಡಿ ಪೋಡ್ಚ ತುಲೆ ಗೈಸ್ ಈ ಸೆಟ್ ರೆಡಿ ಆಂಡು ಬಾಜನ ಮಾತ ಮೂಲು ಫ್ರೈ ಐಟಮ್ಸ್ ಉಂಡು ಪೋಡಿ ಮಾತ ಕೊಂಕಣಿರ್ನ ಇನ್ನು ಕೇಟ್ರಿಂಗ್ ಬಟ್ರ್ ನಾಕಲ್ಲ ಸೊ ಈತು ರೆಡಿ ಆಯ್ತು ಫುಲ್ ರೆಡಿ ಆಯ್ತು ಅಂಕಲ್ ಮಲ್ಲೊಂಜಿ ಮಿರರ್ ಉಂಡು ತುಪ್ಪಾರ ಮಿರರ್ ಉಂಟುಲೆ ಸೊ ಗೈಸ್ ಇರೇ ಮಾತಾಡಿ ಇದಾಂಡು ಮಾತನಕ್ಕೆ ಇರೋದಿತ್ತು ಅಂಕಲು ಜನ ನಾನೆಲ್ಲ ಬೈಚೇರಿ ಚೂರು ಚೂರು ಜನ ಮಾತ್ರ ಬೈದೀನಿ ಮಾತಾಡು ಸಾಕಾಂಡು ದೇವರ ಐಟಮ್ ಮಾತ್ರ ಹಬ್ಬ ಗೈಸಾಂಡು ಫೈನಲಿ ಗೆಟಪ್ ಚೇಂಜ್ ಆದಾಂಡು ಮಾತ ಪಿರಡೊಂದು ಇಲ್ಲಡೆ ಪೋಯರೆ ರೆಡಿ ಆವೊಂದುಲ್ಲಿ ಮಾತ ರೆಡಿ ಆವೊಂದುಲ್ಲ ಇಲ್ಲಡೆ ಪೋಯರೆ ಸಾಕಾಂಡು ಆಂಡ್ ಇನಿಕ್ ಒಂದು ಬ್ಲಾಗ್ ಇಡೆಗ್ ಎಂಡ್ ಹಾಕೊಂಡು ಯಾನು ನಾನು ಎಲ್ಲ ಮನ್ಪು ಬ್ಲಾಗ್ ಎಲ್ಲೆಲ್ಲ ಕ್ಯಾಟ್ರಿಂಗ್ ಉಂಡಿಕ್ಕೆ ಎಲ್ಲ ಅಂಬೇಡ್ಕರ್ ಭವನ ಇಕ್ಲೇನಾರು ದಾನ ಮೂರು ಬೇಲೆ ಬಿಡುದು ಕೇಟ್ರಿಂಗ್ ಪೋಪುಂಡು ಬಂದ್ರೆ ನಿಜವಾದ ಡೈಲಿ ಸಂಬಳ ಒಂಜಿ 300-350 ಅಂಚ ಮತ್ತೆ ಇತ್ತಂಡ ಮೂಲು ಒಂಜಿ ಒಂಚೂರು ಮಧ್ಯಾಹ್ನ ಮುಟ್ಟ ಬೇಲೆ ಮಂತಂಡ ಆತ ಹೆವಿ ಬೇಲೆ ಪೂಜಿ ದಿನಕ್ಕೆ 500 ರೂಪಾಯಿ ಸಂಬಳ ತಿಕ್ಕೊಂಡು ರಗಲ್ಲ ಜಾತ ನಾನು ಯೂಟ್ಯೂಬ್ ಮಂತೊಂದು ಟೈಮ್ಲ ತಿಕ್ಕೊಂಡು ಅನ್ಸ ಬೊಕ್ಕದಾಲ ಎಜುಕೇಷನ್ ಇಜ್ಜಂದ ಪತ್ತಿನ ಬರ್ಪುನತ್ತೆ ಇಪ್ಪುನಕ್ಲು ಮಾತ್ರ ಎಜುಕೇಷನ್ ಇಪ್ಪುನಕ್ಕಿದೆ ಒಂದು ಪಾರ್ಟ್ ಟೈಮ್ ಲಾಕ್ ಎಂಕಲ್ ಬರ್ಪುನು ಅಂಚ ಮಧ್ಯಾಹ್ನ ಹಿಂಗೆ ಮೆಸೇಜ್ಲ ಪಾರ್ದಾರೆ ಕೇಟ್ರಿಂಗ್ ಲೆಪ್ಪನೆ ನಿಕ್ಲೆಲ್ಲ ಹಿಂಗೆ ಕನ್ಫ್ಯೂಸ್ ಆಗ್ಕೊಂಡು ಏರ್ನ ಪಂದಂದು ಎಸ್ ಇಂಥ ಬ್ಲಾಗ್ ಇಡೆಗೆ ಎಂಡ್ ಮಂತ್ ಟಾಟಾ ಟೇಕ್ ಬಾಬಾ ಸಿಯಾ ತಿಕ್ಕ ನನ್ನ ಆಯ್ಕೆ ಎಲ್ಲದ ಬ್ಲಾಗ್ ಇದೆ.